ಹಲೋ ಒಲ್ಪಲ್ಲಾರ ಮಾರ್ರೆ ನೀ ಯಾನ್ ಬಾತ 20 ನಿಮಿಷ ಅಂದ್ರಿ ಇರಾಗ ಅಂದಾಜ್ ಆಯ್ತಾ ಅವೇ ಮೇಯ್ನ್ ರೋಡ್ ಬಲೆ ಮೊನ್ನೆ ಅಲ್ಪಡ್ದು ಲೆಫ್ಟ್ ಡೌನ್ ತೋಜುನು ಅಲ್ಪನೆ ಯಾನು ಇಲ್ಲದ ಅಲ್ಪಲ್ಲೆ ಪಕ್ಕ ಬಲೆ ಮಾರ್ರೆ ಆ ಇಲ್ಲ ತೋಯ್ಯಾರ ಕೂಡ ಒಂದು 40 ಬರ್ಪನೆಟ್ಟು 15 ನಿಮಿಷ ಉಡು ಇಡೀ ದಿನ ಮಲ್ತ ನಾವಂದು ಇರಾಗ ತೂಯಿನ ಇಲ್ಲು 10 ಅಜ್ಜಿ ಏರ್ತಿ ತೋಚ್ಪವನಿ ಬಲೆ ಈ ಇಲ್ಲ ಫಸ್ಟ್ ಕ್ಲಾಸ್ ಈ ರೈತ ಟೆನ್ಷನ್ ಮಲ್ಪಚ್ಚಿ ಬಂಡತ್ತೇನು ಯಾನು ಇಲ್ಲದ ಬೇರೆ ಮಲ್ಪ ನಿನ್ನೆಯ ಏತ್ ಸಮಯ ಮಾರ್ರೆ ಇರು ಬಲೆ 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 ಬತ್ತೆ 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 ಇತ್ತೆ ಇತ್ತೆ ಒಂಜಿ 2 ನಿಮಿಷ ಮೊದಲು ಕಂಡಪಟ್ಟೆ ಟ್ರಾಫಿಕ್ ಬೇಗ ಬಲೆ ನಂತೂರುಡು ಕಂಡಪಟ್ಟೆ ಟ್ರಾಫಿಕ್ ಉಂದತೆ ಒಂಚೂರು ಅಲ್ಪ ಒಂಜಿ ಎದುರು ಬತ್ತದ ಲೆಫ್ಟ್ ಬರ್ಪಿನ ಉಂದತ ಬ್ಲೂ ಬ್ಲೂ ಕಲರ್ ದತ ಎಂತಿದೆ ಜನ ಮಾತ್ರ ಬಜಿ ಕಸ ಆಯ್ತು ಈಗಿನ ಈತು ಬರ್ತದೆ ಅಲ್ವಾ ಒಂಜಿ ಕಾಂಡೆ 6 ಗಂಟೆ ಬಿದ್ದಾಡಿದಿಲ್ಲ ನಾ ಇಂಜಲೆ ಮುಲ್ಪನೆ ಮುಲ್ಪನೆ ಓಕೆ ತುಯ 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 ಬತ್ತೆ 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 ಗಾಡಿ ಉಪ್ಪಡೆ ಮುಲ್ಲು ಗಾಡಿ ಉಪ್ಪಡೆ ಏತ್ ಟೈಮ್ ಬಾರ್ದೆ ಟೈಮ್ ಲೇಟ್ ಬಂದ ಮುಲ್ಮುಡ್ಚಿ ನಾಯಿ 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 ಉಂಡು ನಾಯಿಗಳಿವೆ ಎಚ್ಚರಿಕೆ ನಾಯಿ ಅವು ಇಜ್ಜಂದಿನ ಇಲ್ಲಿಜ್ಜಿ ನಾಯಿ ದಾಲ ಇರೇ ಕೊರ್ಪು ಸೇರತ್ತ ಬರೋಲಿತಾ ಬರೋಲಿ ಬರಲಿ ಅತ್ತು ಪ್ರವೇಶ ಕಡ್ಡಾಯವಾಗಿ ನಿಷೇಧಿಸಲಾಗಿದೆ ಅವು ಯಾನ್ ಪಾತಿರ್ದೆ ಈರ್ ಬಲೆ ಜಾತಿಗೆ ಜಾತಿ ಬಗೆ ನಾಯಿಗೆ ನಾಯಿ ಬಗೆಗೆ ಅಂಚನೆ ನೇ ಅವು ಖಾಲಿ ಮಣ್ಣದ ಜೋದ ನಾಯಿ ಮೂಲಿಜ್ಜಿ ಬಲೆ ಬಲೆ ತುಂಬಲೆ ಒಂದಿಲ್ಲ ಅದೇ ಅನ್ನಂದು ನಾನೇ ಉಂಜಿ ಅಲ್ಲ ಗೇಟ್ ದುಲೈ ಬನ್ನಗದಲ್ಲ ವೈಬ್ರೇಷನ್ ಅವನಜ್ಜಿ ಐಕ ಸಮ ಕಟ್ಟೋಡು ಇಂಚಿನ ವೈಬ್ರೇಷನ್ ಇಜ್ಜತ್ತ ಬನ್ನಿ ಅವು ಗೇಟ್ ನಮ್ಮನೆ ಗಟ್ಟಿ ಕಟ್ಟದೇರು ಅಂಚ ವೈಬ್ರೇಷನ್ ಕಟ್ಟದೇರು ಕಟ್ಟೋಡು ಬಂಡ ಓಹೋ ಅಂಚ ವೈಬ್ರೇಷನ್ ಇಜ್ಜಿ ಬಲೆ ಇಲ್ಲಿ ಎಂಚುಂಡು ಓಲ್ಡ್ ಟೈಪ್ ಅಲ್ಲ ಸೂಪರ್ ಇಲ್ಲಿ ಆಕ್ಚುಲಿ ಸಂಕಪಣ್ಣ ಇಂಚಿನ ಇಲ್ಲು ಬಂಡೆಯನ್ನ ಬುಡಿದಿ ಬಾರಿ ಲೈಕ್ ಬಾಕ ಬಾರಿ ಪಿದ ಹಿಡಿದೊಂಜಿ ತೂನಗ ಉಂಡತೆ ನೆತ್ತ ಲುಕ್ಕು ಪಂಡ ಇಂಚ ಆ ದುಂಬುದ ಕಾಲದ ನಮ್ಮ ಓಲ್ಡ್ ಉಂಡತೆ ಐಟ್ ಪಂಡ ಮೇನ್ ಪಂತಲೆಂಗ್ ಬುಡದಿ ನಮ್ಮ ಇತ್ಯದ ಪೊಸತ್ ಸ್ಟೈಲ್ದ ಮಲಮಲ್ಲ ಅವುಪುರ ಒಂದು ಬೊಡ್ಚಿ ಐಟ್ ಒಡಿಲು ಪೋಡು ಬೊಕ್ಕ ಇಂಚನ ಸ್ಟೈಲ್ ಪೋಡು ಮಾಡೋದು ಕರೆಕ್ಟ್ ಐಕ್ ಮಾಡೋದೇ ಅಲ್ಲಿದೆಲ್ಲ ತೋತೀನಿ ಬಳೆ ಇರೇಗ ಪಿದ ಹಿಡ್ದೆ ಇಂಚ ತೋಜುಂಡು ಇಲ್ಲಿ ಉಲಾಯಿ ಬೋಂಡ ಅಪ್ಪಗೆ ಎಂಚಾವು ಸೂಪರ್ ಉಂಡು ಗೊತ್ತುಂಡೆ ಇಲ್ಲಿ ಸಾಧಾರಣ ಇಂಚಿನ ಇಲ್ಲಿ ಕಾಯಿ ಚಾಪನ ಕಮ್ಮಿ ದಯಗನಿಗೆಂಡ ಓಲ್ಡ್ ಇಸ್ ಗೋಲ್ಡ್ ಬಂದ್ಬಿಟ್ಟೀರ ಅಂಚ ಒಂದು ಸೂಪರ್ ಅದು ಇತ್ತೆ ಒಟ್ಟುಕು ಏತು ಕೋಣೆ ಉಂಡು ಲೈ ನೆತ್ತೊಳೈ ಕೋಣೆ ಏತು ಹೆಣ್ಮ ಬೆಡ್ರೂಮ್ ಉಂಟು ಹೆಣ್ಮ ಬೆಡ್ರೂಮೇ ಉಂಡು ಒಕ್ಕ ಒಂದು ಟಾಯ್ಲೆಟ್ ಏತುಂಡು ಟಾಯ್ಲೆಟ್ ನಾಲ್ ಒಂಜಿ ಪಿದಾಯಿ ದಕ್ಲೆ ಬತ್ತಿನಕ್ಲೆ ಪಿದಾಯಿ ಮೂಜಿ ಟಾಯ್ಲೆಟ್ ಉಲಾಯಿಟ್ ಮೂಜಿ ಟಾಯ್ಲೆಟ್ ಎಟ್ಟು ಪಾರ್ಕಿಂಗ್ ಪುರ ಪಾರ್ಕಿಂಗ್ ಏತಲ ಜಾಗ ಉಂಡು ಪಾರ್ಕಿಂಗ್ ಅತ್ತು ಏನೊಂಜಿ ಒಂಜಿ ಎಲ್ಲೇ ಫಂಕ್ಷನ್ ಮಲ್ಪುಂಡ ಬಾರಿ ಶೋಕು ಮಲ್ಪುಂಡು ಅಕುಲು ಮಾರ್ನುದ ಏಕು ಅಕ್ಲಿಗೆ ಒಂದು ಪ್ರಾಬ್ಲಮ್ ಉಂಡು ಮಾರ್ರೆ ಪ್ರಾಬ್ಲಮ್ ಉಂಡ ಅಯ್ಯೋ ಅಕಲಿಗೆ ಪ್ರಾಬ್ಲಮ್ ಇತ್ತುಂಡ ಬೊಕ್ಕ ಯಾನ್ ಎಂಚಿನ ಅಕ್ಲಿಗೆ ಈ ಇಲ್ಲಲ್ ಕುಲ್ಲದ ಪ್ರಾಬ್ಲಮ್ ಅತ್ತು ಅಕ್ಲಿಗೆ ಒಂತ ಕಾಸ್ತ ಪ್ರಾಬ್ಲಮ್ ಉಂಡು ಐಕ್ ಮಾರ್ನ ಕಾಸದ ಮಕ್ಕ ಮೂಲೆ ಇಚ್ಚೇರ ಅಕ್ಲಿ ಮತ್ತೆ ಪಿದಾಯಿ ಮತ್ತೆ ಉಳ್ಳಿ ಅದು ಕಾಸದ ಪ್ರಾಬ್ಲಮ್ ಇತ್ತಂಡ ನಮಕ್ ಕಾಸದ ದಾಲ ಪ್ರಶ್ನೆ ಇಚ್ಚಿ ಇವೇ ಕಾಸ್ತ ಯಾನ್ ಅಂಚತ್ತ ಈತು ಮಲ್ಲ ಇಲ್ಲ ನಮ್ಮ ಅಡ್ವಾನ್ಸ್ ಕರೆಕ್ಟ್ ಕೊರ್ಪ ಕ್ಯಾಶ್ ಚೆಕ್ ಬ್ಯಾಂಕ್ ಐಟ್ ನಮ್ಮ ಪಕ್ಕನೆಕ್ಕೆ ಹೆಚ್ಚಾಕಲ್ದಾಲ ರೇಟ್ಲ ಪಂಪುಜೆ ಕಣ್ಣು ಮುಚ್ಚಿದು ಅವ್ನು ನಮ್ಮ ಗುರ್ತಲ್ಲ ಉಂಟು ಪಾರ್ಟಿ ಗುರ್ತುಂಟು ಸಂಜಯ್ ಇಲ್ಲದ ಬಾಸ್ ಸಂಜಯ್ ಅವು ಹಾರ್ಮೋನಿಯಂ ಅಂತ ಹೋಗ್ಬುನತ ಆಯಣನ ಇಲ್ಲಿಂದು ಹೊರ್ಬುನ ಅಂಚಾದು ಆಡ ಬಂತೆ ಐನರೆ ಕೊರ್ನೆ ಯಾವ ಬಂತೆ ಆತ ಕಮ್ಮಿಡು ಕೊರ್ಪೇನಾ ಅನ್ನಂದು ಮಗ ಇತ್ತೇನೆ ಅಡ್ವಾನ್ಸ್ ಕೊರ್ಪೇನ ತೆಂಗಿನ ಐನರೆ ಏತ್ ಬಂಡಾರ 5 ಲಕ್ಷ ಕೋಟಿ ಇದು ಇಂಚಿನ ಈತ್ತು ಎಟ್ಟೆ ಪ್ಲೇಸ್ ಉಂಟದ್ದು ಐನರೆ ಲಕ್ಷ ಬಣ್ಣದಂಡೆ ಐನರೆ ಕೋಟಿ ಅವು ಕಣ್ಣು ಮುಚ್ಚಿದ್ದು ಕೊರೋಲಿ ದಯಗಂದಿಗೆ ನಿಟ್ಟು ಜಾಕಿ ಎತ್ತುಂಡಿ ಎನ್ನ ಒಂಜಿ ಪುರೋಹಿತರಡ ಒಂಜಿ ಕೇನ್ವೆ ಪಂಡ ಪಂಡ ಆ ಜನತ ಟೈಮ್ ಸರಿ ಇಜಿಡ ಬೊಕ್ಕ ನಮ್ಮ ಆದಾಯಕ್ಕೆ ಬೊಕ್ಕ ಡೈಟ್ ಬೂರು ಮತ್ತೆ ಪುರೋಹಿತರಡ ಬೊಕ್ಕ ಗಣವ ಮಗಲು ಎತ್ತಂಡ ಯಾವ ಜಾ ಪಿರ ಇಟ್ಟೆಲ್ಲ ನಮ್ಮ ಬೊಂಬೈಡ್ ನಮ್ಮ ಅಶೋಕ್ ಪುರೋಹಿತರು ಗುರ್ತೋ ಪುಯಿರಿಗೆ ಆರು ವರ ಪಣ್ಣೆ ಬೊಕ್ಕದ ಪಾತೆರ ಪಿರಗೆ ಪರಿಚಿ ಅರೆ ಒಂಜಿ ಪಾತೆರೊಡೇನು ಕೇಳಿ ಏನೊಲ್ಲೆತಿ ಅಂಚತ್ ಪಂಡ ನಮ್ಮ ಏಪಲು ಇಲ್ಲುಂಡತಿ ಇಲ್ಲಿ ವಾಸ್ತುದ ಪ್ರಕಾರ ನಮ್ಮ ಉಪ್ಪುನೇ 4 ನಿಮಿಷ ಐಟ್ಲ ಇರು 1.5 ಗಂಟೆ ನೇನೆ ಹಲೋ ಪುರೋಹಿತರೆ ನಮಸ್ಕಾರ ಅಂದವೇ ಮುಲ್ಪ ಬಿಜಯದಲ್ಪ ಒಂಜಿ ಇಲ್ಲು ತೋರ ಬೆತ್ತೆ ಗೇಟ್ ಗಟ್ಟಿ ಉಂಡು ಅಂದ್ ಎಡ್ಮ ಮಂಡರತ ಎಡ್ಮ ಬೆಡ್ರೂಮ್ ಉಂಡು ಅಂದ್ ಸ್ಟೋರ್ ರೂಮ್ ಒಂಜಿ ಸ್ಟೋರ್ ರೂಮ್ ಉಂಡು ಒಂಜಿ ಹಾಲ್ ಉಂಡು ಅವು ಹಾಲ್ ನೈಋತ್ಯ ಗುಂಡ ಪಶ್ಚಿಮ ಗುಂಡಕ್ಕೆ ಒಂದುಲ್ಲೇರು ಹಾಲ್
ಓ ಹಾಲ್ ಮಿಡ್ಲ್ ಬರ್ಪುಣಿ ಆಗ್ನೇಯಲ್ಲತ್ತ ಅವಲತ್ತು ಓ ಆಗ್ನೇಯಲ್ಲತ್ತ ಅವಲತ್ತಿಗೆ ಮಿಡ್ಲಡ್ ಉಂಡಿಗೆ ಮಿಡ್ಲಡ್ ಹಾಲ್ ಬಕ್ಕ ನಡುಟು ಬರಂದೆ ಕೋಲ್ ಬರ್ಪುಣಿ ಹಾಲನ್ನು ಬರಿಕ್ ಗೆತ್ತು ದಿವಾರ ಆಪುಣ ಹಾಗೇನ್ವೆ ಹಾಲನ್ನು ಬರಿಕ್ ಗೆತ್ತು ದಿವಾರ ಆಪುಣ ಅರೆಗೆ ಬತ್ತದ ತೆತ್ತು ದೀಪಣ್ಣ ದಿವ ಇರೆಗೆ ಪರ ಆಪುಂಡ ಪುರೋಹಿತರೆ ಇಜ್ಜ ಅವು ಹಾಲ್ ನಡುಟು ಕಿಚನ್ ಒಲ್ಪ ಉಂಡು ಏನು ಕಿಚನ್ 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 ದುಂಬು ಹೋಲಿತ್ತಿನ ಅವಲೇ ಉಂಟು ಅವು ಆಗ್ನೇಯ ದುಂಬು ಸಾರಿ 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 ಅವು ದುಂಬು ಹೋಲಿತ್ತಿನ ಬಂಡ ಆರು ತೂತು ಜೇರತ ಅರೆ ಗೊತ್ತು ಜೇತ ಆಗ್ನೇಯ ಬಣ್ಣ ಮಾತ್ರ ಗೊತ್ತಾ ಓಕೆ ಆಗ್ನೇಯ ಈಶಾನ್ಯದ ಆಪೋಸಿಟ್ ಆಗ್ನೇಯ ಹಾ ಹಾ ಆಜನ ಮುಳ್ಳಿ ಮುಟ್ಟ ಇತ್ತಿನ ಬರ್ರೆ ಅಲ್ಲಿ ಮುಟ್ಟೆ ಯಾರು ಬೊಂಬೈ ಡುಲ್ಲೇರು ಓ ಆಯ್ ಬಣ್ಣ ಬುಲ್ಲೆ ಫೋಟೋ ಗೆತ್ತದ ಕಡ ಬಿಡುವೆ ಒಂಚೂರು ತೂಲೆ ಪುರೋಹಿತಾರೆ ಎಂಗೆಲ್ಲ ಲಾಸ್ಟದ ಇಲ್ಲೆಲ್ಲ ಈರೆ ಗೆತ್ತಿ ನಾವು ಅಂದಂದು ಸಂಕಪ್ಪಣ್ಣೆ ಬಾರಿ ಫೇಮಸ್ ಬುದ್ಧ ಅಂದಂದ ಏಜೆಂಟ್ ಅತೀರು ಊಲ ಉಪ್ಪಾಡಿ ಯಾನ ಒಂದು ಬ್ರೋಕರ್ ಲೆಕ್ಕನೆ ಅಂದ್ ಆರು ಬ್ರೋಕರ್ ಏಜೆಂಟ್ ಎನ್ನ ಬಸ್ ಉಂಟ ಕಮಿಷನ್ ಬಾರಿ ಕಮ್ಮಿ ಉಂಟು 2% ಉಂಟು ಅಣ್ಣ ಇರ್ನ ಜನ ಉಂಟಾ ಏರವು ಓಕೆ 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 ಬೊಕ್ಕ ಅಣ್ಣ ಎಂಜ ಅಂಚತ್ ಅರೆ ಕೊಂಚ ಕಾಲ್ ಬರ್ತೇನೆ ಅರೆಗ್ ಇರೆ ಕುಡೋರ ಬತ್ತಲು ತೋಚ್ಪಾಲಿ ದಾಲಾಪ್ ನೇಗಿನ ಮೂಲ ಇಲ್ಲು ತೂಪನೇಕ ದಾಲ ಹಾಕಲ ಮುಂದುವೆಜಿ ಇಜ್ಜತೆ ದಾಲ ಉಲೈ ಬುಡ್ಪುಜಿ ಬತ್ತುಜಿ ಚಾವಿ ಕೊರ್ಪುಜಿ ಅವು ದಾಲಜ್ಜಿ ಕೊರ್ಪೆ ನಿಗಲ ಉಲೈ ಪೋತು ಓಲಿ ಅಪ್ಪಲ ಅದು ಒಂದು ಒಂಚಿ ಮಾತ್ರ ಅಂಚ ಗೊತ್ತುಂಡೆ ರೋಡ್ ಸೈಡ್ ಅತ್ತೆ ಗಾಡಿ ದಕುಲು ಪೂರ ಅಲ್ಪ ಕೆಲವು ಮಿತ್ತು ಉಂತೊಂದು ತೂಪೇರು ಬೊಕ್ಕ ಕೆಲವು ಹಾರ್ನ್ ಪೂರ ಪಾಡೊಂದು ಬೋಪಿರತಿ ಹಾರ್ನ್ ಅಣ್ಣ ನಿಕ್ಲ ಇಲ್ಲು ಉಂಡು ಒಂದು ಹಾರ್ನ್ ಪಾಡಂದೆ ರೋಡ್ ಪಾರ ಹಾಪುಂಡೆ ನಾಯಿಲೇನ್ ಪೂರ ಮುಲ್ಲೆ ಬುಡ್ದು ಬೋಪೇರ ಏರಿ ನಾಯಿ ಬಂಡಾಪುಜಿ ನಾಯಿ ಮಣ್ಣದ ನಾಯಿನ ಬುಡ್ದು ಬೋಂಡ ಇರೇದನ್ ತುಚ್ಚು ನಾವು ಅವು ಮಣ್ಣದ ನಾಯಿ ಅತ್ತಿ ಮಣ್ಣದನ ಅವ ಜುವದ ನಾಯಿ ಅವ್ರು ನಾಯಿಗಳಿಗೆ ಎಚ್ಚರಿಕೆ ಮಾಡೋದು ಬರುತ್ತೆ ಬೋರ್ಡ್ ಪಾಡು ಅವು ಮಾತಾ ಇಲ್ಲಲ್ಲ ಬಾಡ್ನಿ ದಯಗಂದಿಗೆಂಡ ಪೂರಾ ಬರ್ಪತ ಅದಕ್ಕೆ ಬೋರ್ಡ್ ತೂದಲ್ಲ ಬಿರಬಾಡು ಪಕ್ಕ ಇರ ಐತಾರ ಆಯ್ಡ ಪುರ್ಸೊತ್ತಿಜಿ ಕಾಂಡ ಸುರುವಾಂಡ ಕಲೆಕ್ಷನ್ ಲೈನ್ ಗಟ್ಲೆ ಆರ್ದು ಅಂದ ಐಕ್ ಬೋರ್ಡ್ ವಾಡ್ನಿ ಬೋರ್ಡು ಖರ್ಚು ಕಮ್ಮಿ ಐತಿ ಹೂ ಕಲೆಕ್ಷನ್ ಮಂಡರಿ ಒಂದು ಇಕ್ಕಿನ ಸಂಘ ಸಂಸ್ಥೆ ತಕಲ್ಲ ಓಹೋ ದಾದ ಅದೇ ಐಕ್ ಬೋರ್ಡ್ ಅದು ಬೋರ್ಡ್ ಅಪ್ಪಗ ಮುಲ್ಪ ಯಾನು ಯಾಪಲ್ ನೆನಪದಿಲ್ಲ ಬೋರ್ಡ್ ಇತ್ತಿನ ಅಲ್ಪ ನಾಯಿ ಬೋರ್ಡ್ ಓಲ್ ಇಚ್ಚಿತುಲೆ ಅವಳು ನಾಯಿ ಅತ್ ಇತ್ತೆ ಒಂಚೂರು ಎನ್ನ ಒಂಜಿ ಪ್ರಶ್ನೆ ಉಂಡು ಮೂಲ ಯಾನು ಒಂಜಿ ವೇಳೆ ಗೆತ್ತೊಂಡೆಡ ಮೂಲ ಸಂಘ ಸಂಸ್ಥೆ ತಕಲ್ನ ಕಾಟ ಜಾಸ್ತಿ ಉಪ್ಪತಿ ಬರ್ವೇರು ಕಾಂಡೆ ಎದ್ದು ಬಯ್ಯ ಮುಟ್ಟ ಮೂಲ ಬತ್ತುಂಡು ಎನ್ನ ಬುಡಿದಿಗ ವಾಪುಜಿ ಅತ್ತಾವು ಇನ್ನ ಬುಡಿದಿಗ ಊಳ ಆಪುಜಿ ಅಂಚ ಬಂಡದ ಅತ್ ಒಂಜಿ ನಾಯಿ ಆಪುಜಿ ಒಂಜಿ ಹಾರ್ನ್ ಆಪುಜಿ ಬುಕ್ ಒಂಜಿ ಜನಕುಲ್ನ ಕಿರಿಕಿರಿ ಆಪುಜಿ ಬೇಜಾರನ್ ಪರಲ್ಲಿ ಇರ್ನ ಬುಡಿದಿಗ ಈರ ಆಪುಣಿ ಜನ ಅಂಚತ್ ನಮ್ಮ ಪ್ರಪಂಚದ ಬದುಕನಾಗ ಮಾತಿರಗಲ ಎಜಸ್ಟ್ ಅದು ಕೊಡ ಅಂಚತ್ ಮೂಲ್ಕೇನ್ಲೆ ಸಂಗಬಣ್ಣ ಮೂಲ್ಕೇನ್ಲೆ ಎನ್ನ ಬುಡಿದಿ ಒಂಚೂರು ಸ್ಟ್ರಿಕ್ಟ್ ಯಾನು ಒಂಜಿ ವೇಳೆ 7 ಗಂಟೆ ದುಲ ಇಲ್ಲಡ ಮುಟುಜಿ ಬೊಕ್ಕ ಇಂಕ ಬಾಕಿಲ್ ಓಪನ್ ಇಚ್ಚಿ ಇರ್ನ ಬುಡಿದಿ 7 ಗಂಟೆ 7 ಗಂಟೆದ ಬೊಕ್ಕ ಒಂಜಿ ಮಿನಿಟ್ ಲೇಟ್ ಅಂಡಲ್ಲ ಎಂಕ್ ಬಾಗಿಲ್ ಓಪನ್ ಮಲ್ಪುಜಿ ಯಾನು 7 ಗಂಟೆ ದುಲ ಇಲ್ಲ ದುಲ ಬರೋಡೆ ಭಯಂಕರ ಡೌಟ್ ಮಲ್ಪುನಿ ಎನ್ನ ಬಡಿದಿ ಇರ್ನೇರ್ದು ವಿಭಿನ್ನ ಹಿಂಚ ಎನ್ನ ಬಡಿದಿ ಅಂಚತ್ 7 ಗಂಟೆ ದುಮ್ಮು ಯಾನು ಇಲ್ಲಲ್ದು ಬಿದಾಯ್ ಹೋದಾವಡು ಕಾಂಡ 7 ಗಂಟೆ ದುಮ್ಮು ಇಲ್ಲಡ್ದು ಹೋದಾವಡು ಇರ್ನ ಬುಡಿದಿ ತಿಕ್ಕೋ ಎಂಕ್ ಪಾತೆರ್ರೆ ಅದು ದಯ ಗಂಚ ಮಾಡೋದು ಪಾತೆರ್ರೆ ಸ್ವಲ್ಪ ವೈನ್ ಶಾಪ್ ಮಣಿ ಮುಟ್ಟ ಉಂಡ ಓ ಇದೇ ಪಾಡ್ನ ಪೇಸೊಂಡ ಎಂಕತ್ತು ಬಿನ್ನೇರಿ ಎಲ್ಲ ಬರ್ಪೇರಿ ಇಲ್ಲ ಬನ್ನಗ ನಮ್ಮ ಪಾಡ್ಜಿಡಲ್ಲ ಅಕಲೆ ದಾಲಾಂಡಲ್ಲ ಒಂಚೂರು ಕೊರಡತಿ ಇರ್ನ ನಿಜವಾದ ಇನ್ನು ಎಂಕ್ ಬಾರಿ ಖುಷಿ ಅಂತ ಅತಿಥಿ ದೇವೋ ಭವ ಗೊತ್ತಾ ಮೋಣೆ ತುನಕನೆ ಒಂಚೂರು ಇತ್ತು ಲೆಕ್ಕ ಉಂಡು ಮಲ್ಲೇಜ್ ಇದು ಹೆಂಗ ಅಂದಾಗ ಇರಿ ಪಾಡಿಗಿಲ್ಲ ಮೂಸು ತೂಪನ ಅಭ್ಯಾಸ ಉಂಟು ಅಭ್ಯಾಸ ವೈನ್ ಶಾಪ್ ಅತ್ತ ನೆತ್ತ ಈ ಬಿಲ್ಡಿಂಗ್ ದ ಬ್ಯಾಕ್ ಸೈಡ್ ವೈನ್ ಶಾಪ್ ನೆರೆಕರೆ ತಕುಲ್ ಪುರ ಎಂಚ ಒಲ್ಲೇರು ಪುರ ಜನಕುಲು ಫ್ಯಾಮಿಲಿ ಲಡಾಯಿ ಆಪುಂಡ ಅತ್ತು ಹೆಲ್ಪ್ಗೆ ಬರ್ಪೇರ ಅತ್ತು ದಲ ಸಹಾಯಕೆಂಡ ಮಲ್ಪುವೇರ ಈ ಪರ್ಬದ ಟೈಮ್ ಉಡು ಪುರ ದಲ ಕೊರ್ಪೇರ ದೀಪಾವಳಿದ ಟೈಮ್ ಉಡು ಅಕುಲ್ ಬತ್ತದಲ್ಲ ಕೊರ್ಪೇರ ನಮ್ಮ ಕೊರೋಡ ಇಂಚವು ನೆರೆಕರೆ ಆನತೆ ಎನ್ನ ಇಲ್ಲು ಮೂಲತ್ ಎನ್ನ ಇಲ್ಲು ಬೇತತಿಗೆ ಉಜ್ಜೋಡಿ ಎನ್ನ ಇಲ್ಲ ಉಳ್ಳು ಬೊಕ್ಕ ಮೂಳು ನೆರೆಕರೆ ಎಂಚ ಒಳ್ಳೆರು ಎಂಕ ದಾನೆ ಗೊತ್ತು ಎರಡಕ್ಕೆ ನೋಡವು ಇರೆಲ್ಲ ಮುಲ್ಪ ಕುಲ್ವಾರತ್ತ ಐದು ಬೊಕ್ಕ ಇರೇಕೆ ಗೊತ್ತಾಪು ನೆರೆಕರೆ ಅಣ್ಣ ನಮ್ಮ ಎಡ್ಡೆ ಇತ್ತ ಅಂದಾಂಡ ನೆರೆಕರೆ ಎಡ್ಡೆ ಪುಂಡು ನಮ್ಮ ನೆರೆಕರೆ ದಾಖಲೆ ಮಸೆ ತೂಯ ಅಂದ ಅಕಲ್ಲ ಮನ್ನ ದಾನಿ ಹಿಡಿದೊಕ್ಕ ಮಸೆ ತೂಪೇರು ನಮ್ಮ ಎಡ್ಡೆರು ತೂಯ ಅಂದ ಅಕಲ್ಲ ಎಡ್ಡೆರು ತೂಪೇರು ಓಲೆತೆ ಓಲೆಲ್ಲ ಇದೇ ಐಟೆ ಬೋಲಿ ಇದು ನಾನೊಂದು ಫೋನ್ ಮಾತಾಡ್ದು ಬರ್ಪೆ ಆಯ್ ಮತ್ತೆ ಯಪ್ಪ ಮುಲ್ಪ ಫುಲ್ ಕತ್ತಲೆ ಉಲೈ ಓ ಅಣ್ಣ ಇದು ಕನ್ನಡ ಕತೆ ಪುಲೆ ಒಕ್ಕ ಉಲೈ ಬೋಲು ಅಂದ
ಕತ್ತಲೆಗೆ ಪುಲೆ ಪೊಲೆ ದಾಲಾಪುಜಿ ದಾಳ ಮಂಡ್ಯ ಚೆನ್ನಜ್ಜಿ ಪೊಲೆ ಪುಲೆ ಹಲೋ ಯಾನ್ ನಿತ್ಯ ಎಕ್ಕಡವರ ಕಾಲ್ ಕೊರಿಯ ಮರೆ ಚೇತಕ್ ಈ ಓಲ್ ಮಾರೆ ನಾ ಯಾನ್ ಮುಲ್ಪ ವಿಜಯ್ ಸೈಟ್ ಇಡುಲ್ಲೆ ಮಾರೆ ಒಂಜಿ ಜನ ಒಂಜಿ ತಿಕ್ಕದನು ಮಾರೆ ಯಬ್ಬಾ ಒಂಜಿ ಪಾರ್ಟಿ ಬಂಡ ವಿಶೇಷ ಪಾರ್ಟಿ ಮಾರೆ ಆ ಇಲ್ಲಿ ತೋಚ್ಪಾತ ಪೂರ ಆಂಡಲ ಆಗ ಸಮಾಧಾನ ಇಂಚಿ ಮಾರೆ ಇಂಚಿನ ಪಣೊಂದೇ ಪುಯ್ ಅವು ಆವಡು ಉಂಡು ಆವಡು ಅವು ಆವಡು ಉಂಡು ಆವಡು ಅನ್ನನ್ ಅವು ಯಾನ್ ಇತ್ತ ಆ ಸೈಟ್ಗೆ ಲೆತ್ತೊಂಬರ್ಪ್ಯಾನ್ ಈ ಅಲ್ಪ ಉಳ್ಳನ ಅಲ್ಪ ಇತ್ತನ ಉಂಟು ಮಾರೆ ಅವು ಕೋಡೆ ಪಾತ್ರೆನ ದಾದಾಂಡು ನಾ ಯಾನು ಯಾವನು ಕಮಿಷನ್ ಚೋಟು ದಾಲ ಕಮ್ಮಿ ಮಲ್ಪನ ಬರ್ಚಿ ನಂಗೆ ಅಪರೂಪ ತಿಕ್ಕುನಿ ಮಾರೆ ಪಾರ್ಟಿ ಅವು ಕಮಿಷನ್ ಕ್ಲೀನ್ ಬರ್ಪ್ಯಾನ್ ಬರ್ಪ್ಯಾನ್ ಅಣ್ಣ ತುಯ್ಯಾರ ಉಲಾಯ್ ಬಾರ ನಾಯಿ ಎತ್ತಿ ಅವು ಮಣ್ಣದ ನಾಯಿ ಮಲ್ ದೀತೀನಿ ಈ ಜನ ದಾಜಿ ಓಡ್ಪು ನಾಯಿದಲ್ಕನೆ ಉಂಡಿ ಅವು ಸಂಜೆ ಕೊಂಚ ಅಭ್ಯಾಸ ಮಣ್ಣದ ನಾಯಿ ಮಲ್ತದ್ದು ಇಲ್ಲ ಅಲ್ಲಿ ಇದ್ರು ದೀಪು ನಮ್ಮ ಕುಯ್ ಬೇರೆ ತೋರ್ಚತ್ತಪ್ಪಗ ಅವು ಒಂಚೂರು ಎಂಕ್ ಎಂಚಿನ ಓಡ್ಗೆ ಅವನು ಇಲ್ಲ ಅಲ್ಲ ಇರೇಗಪ್ಪ ಇಂದು ಬರ್ತೀರ ಇಲ್ಲ ಬಕ್ಕ ಬಜೆಟ್ಲು ಅಂತ ಜಾಸ್ತಿ ಅನ್ನತ್ತೆ ಬಜೆಟ್ದ ವಿಷಯ ಆಯ್ತು ಬಜೆಟ್ ಪತ್ತ ಹೆಚ್ಚಂಡಲ ಮಲ್ಲೇಜಿ ಒಂಚೂರು ನಾಯಿದ ಕಾಟ ಉಂಟು ಬಲ್ಲೆ ನಾನು ಬೇತೆ ಒಲ್ಲ ರೋಡ್ ಒಂಚೂರು ಸಪರ ಉಂಟು ರೋಡ್ ಸಪರ ಪಾಡು ಮುಲ್ಪ ಉಂಟಲೆ ಉಂಟ ಒಂಚೂರು ದುಂಬೈ ಯಾವಡಿ ಉಂಟಲೆ ನಾಲ್ ಇಲ್ಲೇ ಈರೇ ಪರ್ಚೇಸ್ ಮನ್ಪೋಳಿ ಅತ್ತಂದಾಂಡ ಈರು ಎತ್ತದು ಬೇತಗ್ಲೆ ರೆಂಟ್ ಕೊಡ್ಲಿ ಈರೆಗೆ ಎತ್ತು ಬೋರ್ಡು ಐಟು ಕೊಡ್ಲಿ ಅಂಚತ್ತ ನಾಲ್ ಎಂಕ್ ಬಿಡ್ಚಿ ಎಂಕ್ ಗೆತ್ತೊಂಡ್ರೇನೆ ಒಂಜಿ ಬೋರ್ಡು ಚೂರು ಬಂಡ ಒಂಚೂರು ರೋಡ್ ಒಂಚೂರು ಸಪುರ ಇದು ರೋಡ್ ಸಪುರ ಈತ್ ರೋಡ್ ಅಂಚತ್ತು ನಮಕ್ ಇಂಚ ಗೊತ್ತುಂಡಿ ಇದೇನ್ ರೋಡ್ ಜೆಪ್ಪೆರ್ ಉಂಟ ರೋಡ್ ಜೆಪ್ಪು ನಮ್ಮ ಹೆವಿ ಟ್ರಾಫಿಕ್ ಕಾಡಿ ಗೀಡಿ ಅಂಚಿಂಚಿ ಪೂರ ಬರೋಂದಿತ್ತುಂಡ ನಮ್ಮ ಕೊಂಚೂರು ಒಂಜಿ ಸಿಟಿ ಟುಲ್ಲ ಮನದ್ ಗೊತ್ತಾಗ್ಬಿಡತ್ತೆ ಬತ್ತಿನ ಕಲ್ಲಿಗೆ ಅಪ್ಪಗೆ ಅಂಪನಟ್ಟೆ ಸಿಗ್ನಲ್ ತಲ್ಪ ಒಂದು ತೊಂಡ್ಕೊಣ ಅವಳು ಇಂಕ ವೆಲ್ಲಾಕ ದೈಮೇಟ್ ಉಂಡು ಅವಳು ಬಿಡ್ಚಿ ನಾಲ್ ಇಲ್ಲ ಬಂಡ ರೋಲ್ ನಾಲ್ ಲೈನ್ ನಾಲೆ ನಾಲ್ ಬಿಡ್ಚಿ ಎಂಕ್ ಸದ್ಯ ಒಂಜಾವತ್ತೆ ಒಂಜಾವುಂಡ ಒಂದು ಫಸ್ಟ್ ಕ್ಲಾಸ್ ಇಲ್ಲಿ ನೇನೆ ಪಾತಿರ್ಗ ಒಕ್ಕಡೆ ನಾನು ನೂತು ತೂಪುನ ಒರ್ಚಿ ನೂತು ತೂಂಡಲ್ಲ ಒಂಜಿ ತೂನಗ ಒಂಚೂರು ವೈಬ್ರೇಷನ್ ಉಂಡು ನೆಟ್ ಮೂಲ ವೈಬ್ರೇಷನ್ ಉಂಡು ಇಜ್ಜಿನಲ್ಲ ಉಂಡತೆ ಮೂಲ ವೈಬ್ರೇಷನ್ ಮೂಲ ಗಟ್ಟಿ ಕಟ್ಟದ ಗೇರು ಗೇಟ್ ಒಂಚೂರು ಲೂಸ್ ಉಂಡ ಅವನ ಇಜ್ಜಿ ಮೂಲ ವೈಬ್ರೇಷನ್ ಉಂಡು ತೆ ಕಿಚನ್ ವಾ ಸೈಡ್ ಕಿಚನ್ ಅವು ಅಲ್ಪ ಆಗ್ನೇಯ ಸೈಡ್ ಒಂದು ವಾಸ್ತು ಪ್ರಕಾರ ಕಟ್ಟದ ಮೇರೆ ನೆಟ್ ದಾಲ ಪಾತೆ ರೆಜ್ಜಿ ಏತ್ ಬೆಡ್ರೂಮ್ ಉಂಡು ಬೆಡ್ರೂಮ್ ರಡ್ ಉಂಡು ಬೆಡ್ರೂಮ್ ಹಾಲ್ ಏತುಂಡು ವಾಲ್ ಮಾತ ಇಲ್ಲಲ್ಲ ಒಂಜಿ ಎತ್ತೇಪುನಿ ಇವಾಗ ಮೂಲು ವಾಲ್ ಹೆಚ್ಚಿನ ಕಬಡ್ಡಿ ಅವು ಕರೆಕ್ಟ್ ಆತತ್ ದೇ ಈರ ಕಡೆ ಮಲ್ಲ ತುಯ್ಯರತಿ ಐತ ಮಂಡ್ಯರ್ದು ದಕ್ಲಿ ಅವಂಚ ಅವು ಆಕ್ಚುಲಿ ಅವಲ ಇಂಕ ಪಸಂದ್ ಇತ್ತಂದು ಯಾನ್ ದಾಯ ಬುಡ್ಚಿ ಬಂಡ ಎಡ್ಮ ಬೆಡ್ರೂಮ್ ನಮ್ಮ ರಡ್ಡು ಜನಕ್ಕೆ ದಾದ ಮಲ್ಪರೆ ಅವತಿ ಇರೇ ಪೂರ ಪಸಂದ ಅಂಡ ದೆತ್ತೆತ್ತು ದಿಯರ ಆಪುಂಡು ಅಜ್ಜಾತ ಅಂಚತ್ ಒಂದು ಒಂಜಿ ಪಾತ್ರೆ ತೂನಗ ಒಂಚೂರು ಒಂಜಿ ವೈಬ್ರೇಷನ್ ಒಂಚೂರು ಲಕ್ಕಿ ದಲ್ಕ ದೋಜುಂಡು ನತೆ ಒಂಚೂರು ಒಂದು ಬೆಸ್ಟ್ ಒಂದು ಏತ್ ಜಾಗ ಏತು ನೆಟ್ ಕಮ್ಮಿ ಸಂತೆ ಏತ್ ಅಂಡ ಜಾಗ ಸೆಂಟರ್ ಪ್ಲೇಸ್ ಇಂದುಲ ಬರ್ಪುಂಡು ತೈಪಂಡ ಇರೇಗ ಮಾತ ವ್ಯವಸ್ಥೆ ಮುಲ್ಪನೆ ಉಂಡತೆ ಅಂಚಾದ ಮುಲ್ಪ ನಿಜವಾದ 1.25 ಸೆನ್ಸ್ ಉಂಟು 1.25 ಆರಾಮಡನ್ನ ಮುರಾಣಿ ಒಂಜರೆಗೆ ಎನ್ನ ಒಂಜಿ ದೋಸ್ತಿ ಒಂಜಿ ಇಲ್ಲು ಕಟ್ಟದೆ ಎಂಚ ಇಲ್ಲುಂಡು ಎನ್ನ ಬುಡಿದಿ ಬಣೊಂದಿತ್ತು ಕಮ್ಮಿ ದಂಡ ರಡ್ಡ ಅಂಡಲ ಉಪ್ಪೋಡು ಅನ್ನದು ರಡ್ಡ ಇರಟ ಉಂಡತ್ತ ಅವತ್ತಿ ಅಂಚತ್ತಿ ರಡ್ಡ ತೆತೊನ್ಲೆ ರಡ್ಡ ಸೆನ್ಸ್ ನಾನು ರಡ್ಡ ತೆತೊನ್ಲೆ ಅಂತ ಓ ಅಂಚ ಕಾತುಂಡ ತಿರಡ ಬಕ ತೆತೊನ್ಲೆ ಒಂಜಿ ಪೆಲಕೈ ಒಂಜಿ ಕುಕ್ಕು ರಡ್ಡು ಇಲ್ಲಿತ್ತಿನ ಪಾಸಿ ತೂಯಿನ ಕೂಡ್ಲೆ ಅವು ರಡ್ಡಕ್ಕೆ 5 ಸೆನ್ಸ್ ಜಾಗವು ಅರ್ಥಾಂಡಿ ಆಯ್ತಾ ಮೂತ ಹಿರಿಯಪುರ ಆಪೇದ ಬಿತ್ತಲಪುರ ಬುಡ್ಪೇರ್ ಹಾಕ್ಲಿ ನೆರ್ಪುಚೇರಿ ಇದು ಸಾವು ಬಾತೇರು ಬಕ್ಕಡಿಕಿನ ಪಟಾಚ್ ಬಾತಾರೆ ಅಣ್ಣ ಹಿರೇಗೆ ಮರ ಅವು ಒಂದು ಬೋರ್ಡ್ ಒಂದು ಮನ್ ಬರತಿ ಮರ ಬೇತಾಕ್ಲ ಬಿತ್ತಲ್ಲಿ ಐನ್ ತೂತು ಸಂತೋಷ ಪಡೇಲಿ ನಂಗೆ ಇಜ್ಜಿಂದ ಅಣ್ಣ ಆತೇವು ಎನ್ನ ಅಂದಾಜಿ ಮುಲ್ಪ ಎದುರುಡು ಒಂಜಿ ಶಾಲೆ ಉಂಡು ಜೋಕುಲ್ನ ಪುರ ಶಬ್ದಗೆ ಒಂದುಂಡು ಬುಡೇದಿ ಒಂಚೂರು ಕರಕರಿ ಯಾವ ಹಿರೇಗೆ ಸದ್ಯ ಅನ್ಪುಂಡ ಇಲ್ಲಿ ಹೋಗ್ಲ ಆವ ಅಂತ ನಂಗೆ ಡೌಟ್ ಇರೇ ಈ ನಮ್ನೆ ಪೂರ ಕಂಡೀಷನ್ ಅಣ್ಣ ಇಲ್ಲಿ ಕಂಡೀಷನ್ ಅತ್ತು ಅತ್ತತ್ತೆ ನಮ್ಮ ಎಂಚ ಪಂಪಿನಿ ಮನೆ ಕಟ್ಟಿ ನೋಡು ಮದುವೆ ಮಾಡಿ ನೋಡು ಪಂಡ ಎಂಕುಲು ಲೈಫ್ ಮದ್ಮೆ ಆಪಿನಿ ಹೊರ ಇಲ್ಲು ಕಟ್ಟುನು ಹೊರ ಇಲ್ಲು ಗೆತೊನ್ನು ಹೊರ ಅತೆ ಈರಡ ಕೆಲವು ಇಲ್ಲು ಈರಡ ಅಂಚಪುರ ಏತಿಲ್ಲುಂಡಿ ಎಂಕ್ಲ ಇಲ್ಲಿಂದ ಹತ್ತು ಮಾರೆ ಈರು ಒಂಜಿ ಪಾತೆರ್ದು ಒಂಜಿ ಅಗ್ರಿಮೆಂಟ್ ಮಲ್ತಾರಂಡ ಯಾನ್ ಏತ್ತುಂಡು ಪೂರ ಬಂತುವೆ ಇರಗಿತ್ತೆ ಬಿಜಯ್ ತಲ್ಪ ತೋಜಾಯ್ಚ ಕೋಡಿಕಲ್ ತಲ್ಪ ಒಂಜಿ ಉಂಡು ಸೈಟ್ ಉಂಡು ಒಕ್ಕ ಕುಂಟಿಗಾಣ ತಲ್ಪ ಉಂಡು ಒಕ್ಕ ಜಪ್ಪುಡುಂಡು ಐದು ಪಕ್ಕ ನಮ್ಮ ಪಾಂಡೇಶ್ವರ ಉಂಡು ಆ ತಿಲ್ಲುಂಡು ಇರ್ದ ಏತ್ತಲ್ಲ ಇಲ್ಲಿ ಕಂದುಕ ತಲ್ಪ ಇಲ್ಲುಂಡು ಜಂಕ್ಷನ್ ಕಂದುಕ ತಲ್ಪ ಉಂಡು
ಒಂಜಿ ಕೆಲಸ ಅಲ್ಪ ಒಂದು ಪಾತಿರ್ಲಿ ಒಂಜಿ ಕೆಲಸ ಅಲ್ಪ ನಮ್ಮ ಎಂಕ್ ಒಂಜಿ ಹಾಬಿ ಉಂಡೆ ಅನ್ನ ಒಂಜಿ ಸೆಲ್ಫಿಗೆ ಎಪ್ಪುನ ಸೊ ಇಲ್ಲದ ಪಿರಾಡ್ ಒಂಜಿ ಸೆಲ್ಫಿಗೆ ಎತ್ತದು ಒಂಜಿ ಬುಡಿದಿ ಪಕ್ಕಡೆ ಸ್ಟೇಟಸ್ ದೆತೊಂಡ ಮಾತ್ರ ಸ್ಟೇಟಸ್ ಒಂಜಿ ಚೂರು ಸ್ಮೈಲ್ ಮಾಡ್ಲಿ ಮಾತ ಮೊಬೈಲ್ ದಕ್ಲೆ ಒಂಜಿ ಮಾರ್ಲಿ ಸ್ಟೇಟಸ್ ಎಂಕ್ ಬಂಡ ಸೆಲ್ಫಿ ಯಾನು ಮರಣಿ ನೆಕ್ಕಬತ್ತಿನತಿ ನಮ್ಮ ಝೂ ಮೃಗಾಲಯ ಅಲ್ಪ ಇರು ಪಂಡ ನಂಬರ್ ಯಾನ್ ಕರಡಿ ದೊಟ್ಟುಕು ಸೆಲ್ಫಿಗೆ ಎತ್ತಿನತಿ ಒಂಜಿ ಮಿನಿಟ್ ತುಲೆ ಏರ್ಲ ಈತ ನೆಟ್ಟ ಕರಡಿ ದೊಟ್ಟುಕು ಸೆಲ್ಫಿಗೆ ಪರ ಬಿಡ್ತುಜೇರು ತುಲೆ ಎಂಚ ನೆಟ್ಟು ಕರಾಟಿ ಏರಿ ಗೊತ್ತೇ ಕರಾಟಿ ಕಿನ್ನಿದೆ ಉಂಟು ತುಲೆಗೆ ತಮ್ಮ ತುಲೆ పోదు నట్టు నొట్టికి వస్తాయి అది ఇరేగా అందాం ఇది నడుతుంది పోయి అరేవి ಗಾಡಿ ಮುಲೆ ಪಾಟ್ ಅದೇ ವಾವ್ ಖುಷಿ ಆಯ್ತಾ ಇಂದು ಮಾತ್ರ ಒಂಜಿ ಪೀಸ್ ಬಂಡ ಪೀಸೆ ಒಡಿಲ್ ಬಂಡ ಒಡಿಲುಂಡು ದುಂಬುದ ಡಿಸೈನ್ ಉಂಡು ಎಡ್ಡೆ ಒಂಜಿ ರೋಡ್ ಸೈಡ್ ಉಂಡು ಬಾರಿ ಖುಷಿ ಅಂಡ್ ಸೋಲೆ ಇರಾಗೆ ಖುಷಿ ಅಂಡ ನಂಗೆ ಖುಷಿ ಒಂಜಿ ವೈಬ್ರೇಷನ್ ತುಲೆಗೆ ಇರು ಹೆಚ್ಚ ವೈಬ್ರೇಷನ್ ಡೇ ಪೋಪಾರ ಅಂಚತ್ತು ಉಲ ಎಂಟ್ರಿ ಆನಗ ಪಾಸಿಟಿವ್ ಅವಾರ್ಡ್ ಪಾಸಿಟಿವ್ ನೆತ್ತವಾಗಿ ಟೆನ್ಷನ್ ಮಾಡ್ಬೋದು ಬಲೆ ಚಪ್ಪಲ್ ಬಿದ್ದಿಲ್ಲ ನಮ್ಮ ಕೆಲವು ಇಲ್ಲ ಕೆಲವು ರೂಲ್ಸ್ ಉಂಟು ರಮಣಿ എന്ത് വേണോ അമ്മയില്ലേ അമ്മ അഞ്ച് പറഞ്ഞോടിച്ചേ അമ്മ പണ്ട് അപ്പ ഇജ്ജ అందుకే ഞാൻ അമ്മയില്ലേ അമ്മ വീട്ടിലില്ല ഇന്ന് വീട്ടിലില്ലേ ഇല്ല അമ്മയോട് പറഞ്ഞിട്ടുണ്ട് ഈ വീട്ടിൽ കാണിച്ചു കൊടുക്കാൻ എന്നോടൊന്ന് പറഞ്ഞിട്ടാലോ അമ്മ നിന്നോട് പറഞ്ഞില്ലേ ഇല്ല ഞാൻ പറഞ്ഞിട്ടുണ്ട് നീ തലച്ചൂടാക്കണ്ട കേട്ടോ ഞാൻ കണ്ടിട്ട് പോവാണ് നീ പോയിക്കോ ಮುಗ್ಳು ಕೇರಳದಕ್ಲು ಪೋನಿ ಮುಗ್ಳು ಸೇಲ್ ಮಾಡ್ಬೇಕು ಅಲ್ಲ ಅಮ್ಮ ಅಪ್ಪೆ ಕೋರ್ಟು ಬೇಲೆ ಕೇರಳದಕ್ಕೂ ಓಲು ಮಾತ ಉಳ್ಳೇರು ಮಾರ ಯಾ ಬಾಕಲು ಇಚ್ಚಾಂದ್ರೆ ಜಾಗಿಚ್ಚಿ ನೀರು ಹೋರ್ತುಂಡ ಚಂದ್ರಲೋಕ ಬೋಲೆ ಸೂರ್ಯಲೋಕ ಬೋಲೆ ಅಕಲು ಉಳ್ಳೇರು ತುಲೆ ಎಂಕ್ ಬಾರಿ ಕಷ್ಟೋಡು ಒಂಜಿ ಫೈನಲ್ ಮನಸ್ಸು ಮಲ್ದೆ ಇರ್ ದಾಳ ಮಲ್ತ ದಂಡಲ ಮೂಜೆಕ್ ಫಿನಿಶ್ ಮಲ್ಪಲಿ ಇತ್ತೆ ಕಾಲ್ ಮಲ್ಪಲಿ ದಾನಿಕ್ ಇತ್ತೆ ಕಾಲ್ ಮಲ್ಪಲೆ ಮೂಜೆಟ್ ಫಿನಿಶ್ ಯಾನ್ ಇತ್ತೆ ಪೋದು ಯಾನ್ ಚೆಕ್ ಬುಕ್ ಕಾಣತ್ತದ ಅಡ್ವಾನ್ಸ್ ಎದ್ದು ಬೋಡ್ ಬನ್ನಿ ಮೂಜಿ ಇರುವೋಗು ಫಿಕ್ಸ್ ಆತಿನ ಕೋಡೆಲ್ಲ ಒಂಜಿ ಪಾರ್ಟಿ 90 ಪೋತೆ ಐದು ಒಕ್ಕ ಅಕ್ಕಲು ಮೂಜಿ ಇರುವ ಬಣ್ಣಕ್ಕೆ ಮೂಜಿ 15 ಮುಗ್ಲು ಒತ್ತೊಂದಿಜ್ಜು ರಾಬ್ಜು ಅಂತೇಳಿ ಆಯ್ತು ಐನೇಟು ನನ್ನ ಚರ್ಚೆ ಅಂತ ಸಾವ್ದ ಇರು ನೆಟ್ ಇರು ಗೆಂದುವರು ತೂಲೆ ಬಟ್ಟು ಎನ್ನ ನಾಳಾಯ್ಡು ಬತ್ತಿನ ಪಾತ್ರ ಗೆಂದಿನದ ಲೆಕ್ಕ ಒಂಚೂರು ಯಾನ್ ಒಂಜಿ ಕೆಲಸ ಅಲ್ಪ ಒಂಚೂರು ಉಲಾಯಿ ರೂಮ್ ತೂತ್ ಅಶೋಕ್ ಆ ಜನಕ್ಕೆ ಪುರೋಹಿತಕ್ಕೆ ಫೋನ್ ಮಾಡ್ಪಡ ಅತ್ತ ಒಂದು ಆ ಜನ ಬರ್ಚಿ ಪಕ್ಕಡೆ ಅಂಜತ್ ಅವು ಆರಡಕ್ಕೆ ಯಾನು ಒಯ್ಕಲ ಕೈಪಾಡು ಅಂದ್ ಕೈಪಾಡ್ರೆ ಆರಡಕ್ಕೆ ಏನಂದ ಕೈಪಾಡ್ನಲ್ಲ ಬರ್ಚಿ ಅಂಚ ಬಂಡದು ಇತ್ತೆ ಫೋನ್ ಮಾಡ್ತಾರೆ ಇತ್ತೆ ಎನ್ನ ಬುಡಿದಿಕ್ ಫೋನ್ ಮಾಡ್ಲಿ ಒಂಜಿ ಸೆಲ್ಫಿಗೆ ಬರ್ತದ ಕಡಪಡೋಡ ಏನ ಅತ್ ನಮಕ್ ಇಂಚ ಈ ಇಲ್ಲಿ ಅನ್ ಫೈನಲ್ ಮಲ್ತೊಂದು ಉಲ್ಲೆ ಬಣ್ಣ ಇಂಚ ತಿರಿ ಏತ್ ಕಡಪುಡಿ ಯಾರು ಮಾರ್ಯಾರೆ ಎಕಡೆ ಇಂಜಿರಿ ಈಗ ಅವೇನ ಅದು ಒಂಜಿ ಯಾನು ಇಲ್ಲ ಮಾರಿಲು ನಟು ನಕಲು ಪೂರ ಸೆಲ್ಫಿಡೇ ಸೈಪುನಿ ಮಾರ್ಯಾರೆ ಇಂದು ಇಂಚಿನ ಎಗ್ಗರ್ತ ಎನ್ನ ಬಟ್ಟ ಬರ್ಚಿ ಬಾ ಕಾಲ್ಪ ಪಂಡ್ರೇನಾ ಜೂಟು ಯಾನು ಕರಡಿ ದೊಡ್ಡ ಇದೆ ಎప్పుడు వన్న గంద యావు ఈ జాన్ యాన్ ఓకే అరే గాన్ ఫోన్ నోక ఓకే ಒಂಜಿ ಅನಿತ್ತೆ ಮಲ್ತದ ಯಾನ್ ಬುಡಿದಿದ ಪಾತಿರದು ಒಂಜಿ ರೌಂಡ್ ತೂಪೆ ಚೆಕ್ ಬುಕ್ ಗಾಡಿಡುಂಡು ಇತ್ತೆ ಬರ್ಪನ್ ಒಂಜಿ ಫಿನಿಶ್ ಅಲೆ ಫೈನಲ್ ದನಿಕ್ ಪನ್ಲೆ ಏತ್ ಅಡ್ವಾನ್ಸ್ ಬೋರ್ಡ್ ಬಣದು 10% ಕೊರ್ಪೆ ಬೊಕ್ಕ ಈರ್ನ ರಡ್ಡ ಇರ್ತಲ್ಲ ದಾಲ ಕೊರ್ಪೆ ಓಕೆ ಎಂತೂ ಕಾಂಡಿರ್ತಿ మన మధ్యాహ్నం ముట్టాను దొంట పిచ్చా సాకాను హలో చేతకి నాలియಾ ಅವು ತಿರ್ತದ ಇಲ್ಲ ಉಂಟಾತ ಅಂದೆ ನಮ್ಮ ಮಲೆಯಲ್ಲಿ ದಕ್ಕಲಿತ್ತಿನ ಇಲ್ಲಿ ಪಾಸಾನು ಅದನ್ನು ಫಿಕ್ಸ್ ಅಂದು ಬನ್ನಿ ಮೂಜಿ ಇರುವೋಗು ಅಂದು ಆಗ ಮೂಜಿ 15 ತೆಗೆಂದು ಅಂದು ನಮ್ಮ ಮೂಜಿ ಇರುವ ಅಂದು ಬಂತಂದು ನಮ್ಮ ಅವು ಅಗ್ರಿಮೆಂಟ್ ಅಂಜನ ಮಾಡ್ಬೇಕು ಅವ ಕರೆಕ್ಟ್ ಪಾತಿರ್ಗ ನಮ್ಮ ಅಂದ ಮಲೆಯಲ್ಲಿ ಪುಂಜಿ ಉಂಡತ್ತೆ ಕೋಟದ ಆಯ್ತು ಪಾತಿರ್ ನಾನು ಈ ಐತೆ ಯಾವನ್ ಬಂದ್ಬಿಡ ನಿನ್ನ ಐತ ಕಮಿಷನ್ ಕ್ಲೀನ್ ಕೊರ್ಪ್ಯಾನ್ ಬೊಕ್ಕ ದುಂಬುದ ಯಾನ್ ಕೊರಿಯರ್ ಉಂಡತ್ತ ಒಂಜಿರುವ ಅವಳು ಕೊರ್ಪ್ಯಾನ್ ಫಿನಿಶ್ ದಾಳ ಮಂಡೇ ಚಾಲ್ ಬಜ್ಜಿ ಯಾನ್ ಬೈಯತ್ತಲ್ಲ ತಿಕ್ಕಾನ್ ಇತ್ತೆ ಆಪುಂಡ ಅಗ್ರಿಮೆಂಟ್ ಆಯ್ಬಿಟ್ಟಿಗೆ ಅಡ್ವಾನ್ಸ್ ತಿಕ್ಕೊಡತ್ತ ಯಾನ್ ಕಾಸ್ಕೊಂತ ಕೊರ್ಪ್ಯಾನ್ ಅವು ಓಕೆ ಅಣ್ಣ ಕರೆಕ್ಟ್ ಅಣ್ಣ ಇವು ಅದೇನ ಮಳೆ ಮಳೆ ಎಂದು ಕಲಿ ಯಾನ್ ಆ ಪುಂಜ ಫೋನ್ ಮಾಡ್ತ ಲೆಪ್ಪ ಅರೆ ಫೋನ್ ಮಾಡ್ತು ಬಣ್ಣ ಎರೆಕ್ ಆತ ಪೊಂಜು ಇಲ್ಲ ಅಂಚತ್
ಬೇಜಾರಲ್ಲಿ ಪೊಡ್ಚಿ ಅದು ಬೇಜಾರು ಮಣ್ಣು ಭಾರಿ ಎಡ್ಡೆ ಉಂಡು ಪೂರ ಪಸಂದಾಂಡ್ ಉಲೈದ ಒಂಜಿ ದಾರಂದ ಒಂಚೂರು ವರ್ದ ಉಂಡು ಅವು ಇಂಚಿನ ಮಲ್ಪನಿತ್ತೆ ಒಂಚೂರು ಅವು ಬುಡಿದಿಗೆ ಬೇಜಾರವ ಅವನದು ಹೆಂಗ್ ಕಂಡಲ ಮಲ್ಲೇಜಿ ಹೆಂಗ್ ದಾರಂದ ಪುಂಜನ ಹಾಕೋಡು ಜಿನ ಸರಿಯಾ ಒಂದವು ಚತ್ ಅಣ್ಣ ದಾರಂದತೆ ಬೇತದಾಲ ಆತ ಜತೆ ಇಂಚಿನ ಚೂರು ಎಲ್ಲಿ ಒಂಜಿ ದಾರಂದದ ವಿಷಯ ಪಾತಿರೋರು ಪೂರ ಸೆಟ್ಲ್ಮೆಂಟ್ ಆದ ನಮ್ಮ ಈ ನಮ್ಮನೆ ಪಾತಿರ್ನಾಗ ಏನ ಪುಂಜೋರು ಸಮೇತ ಪಂತೇನು ಎತ್ತೊಂದು ಬರ್ಪೆ ಬಂಡದು ಈರೆ ಈತೆ ಆತ ಪಾತೆ ನೇ ಯಾನು ಒಂಜಿ ಬಂದ್ಪೆಣ್ಣು ಒಂಜಿ ನೆನೆಪುದಿಲ್ಲ ನಮ್ಮ ಇಲ್ಲು ಮಲ್ಪೋದಾಗ ನಂಗೆ ಕೊಂಚ ಕುಲ್ಲೆರೆ ಕಕ್ಕೆ ಕಾಣಲ ಕುಲ್ಲೆರೆ ಕಾರಿ ಬೋಡಿಗೆ ಅಂಚೆ ನರಮಾಣೆ ಅದು ನಮ್ಮ ಪುಟ್ಟಿ ಪಕ್ಕ ನಂಗೆ ಕೊಂಚ ಇಲ್ಲು ಬೋಡು ಆ ಇಲ್ಲು ಎಂಚ ಉಂಡೊಂದು ಮುಖ್ಯ ಹತ್ತು ಆ ಇಲ್ಲಲ್ಲಿ ನಮ್ಮ ಕುಲ್ಲಿ ಪಕ್ಕ ನೆಮ್ಮದಿನ ನಿದ್ರೆ ಬರು ಅವೇ ಮಲ್ಲ ವಾಸ್ತು ಕೆಲವರು ಎನ್ನುವೇರು ಎಂಚಿನ ಅಂದಕೆಂಡ ಇಲ್ಲು ಬಾರಿ ಪೊರ್ಲುಂಡು ಅವು ಬತ್ತು ಜಪ್ಪುಣಗಾಗಿ ನಿದ್ರೆ ಬುರ್ಜಿ ನನ್ನ ಆ ಇಲ್ಲು ಇಲ್ಲೇ ಅವು ಅಂಡ ಇರು ಈತ್ ಸೋಕುದ ಇಲ್ಲು ತೋಚ್ಪ ಇರು ಮಾತೇಟ್ಲ ಒಂಜಿ ಇಂದು ಪಣ್ಪರೆ ತಂದೆ ಇಲ್ಲೂ ಅವಳ ಇರಕ್ಕೆ ಚಾಯ್ಸ್ ಆಪುಂಡ ತೋಜ್ಜಿ ಇರಗೆ ಇಲ್ಲಲ್ಗುಳ್ಳ ಯೋಗನೇ ಎಜ್ಜಿ ಸತ್ಯ ಅನ್ಪುಂಡ ಇರು ಒಳ್ಳ ಫ್ಲ್ಯಾಟ್ದೇ ತೊಳ್ಳಿ ರಗಲೆಜ್ಜಿ ಇಂಡಿವಿಜುವಲ್ ಅದು ಇಲ್ಲಡು ಕುಲ್ಲೋಡು ಅಂದಾಕ್ಲೆ ಭಾಗ್ಯ ಎಲ್ಲ ಬೋಡು ಇರಕ್ಕೆ ಪೂರ ಇತ್ತಿನೆಲ್ಲ ಬೋಡು ಪೆಲಕಾಯ್ದ ಮರ ಬೋಡು ಕುಕ್ಕುದ ಮರ ಬೋಡು ಆ ಮರ ಬೋಡು ಈ ಮರ ಬೋಡು ಇರನ್ನ ರೇಟೆಡ್ ಅವು ಬೋಡು ಪೂಜಾರ ಹಾಂ ಅತ್ ಒಂಜಿ ಕೆಲಸ ಅಲ್ಪ ಯಾನ್ ಇರಕ್ಕೆ ಎಲ್ಲ 11 ಗಂಟೆ ಕಾಲ್ ಮಲ್ಪೆ ಪೋದು ಸುರು ಪುರೋಹಿತ ಎಡಕ್ಕೆ ಎಂಚಿನ ಗಿರಾಕಿ ಮರ ಇಂಚಿನ ಒಂಜಿ ಗಿರಾಕಿ ಎನ್ನ ಲೆಕ್ಕಂದಿನ ಬ್ರೋಕರ್ ನಕ್ಲೆ ತಿಕ್ಕಂಡ ಆ ಬ್ರೋಕರ್ ದೊಂಡೆ ಬಿಚ್ಚದೆ ಸೈತೆ ಹೋಯ್ ಕಾಂಡೇರ್ ದಿಂಜಿ ಮೂಜಿ ಕಾಸ್ತಾನೆ ಇಟ್ಟು ಪೋಯ ಒಂಜಿ ಸೋಡ ತೆತ್ತು ಕೊಡ್ತಿಜ್ಜಿ ಬಾಜಲಾಪನ್ ಬಣ್ಣದ ಎತ್ತು ಇಲ್ಲು ತುಯ್ಯ 10 ಪದ್ರಾಡಿ ಇಲ್ಲು ತುಯ್ಯ ಮೆನ ಕಣ್ಣು ಬತ್ತುಜ್ಜಿ ಐತೆ ಬಾರಿ ಮಾಡ್ದೆ ಹಾಂ ಹಲೋ ಚೇತಕ್ಕೆ ಹಾಂ ಹಿಂಗೆ ಎಜ್ಜಿ ಬೇ ಇಲ್ಲ ತೆತ್ತೊಣ್ಣ ಸೈತೆ ಪೋಯ ಮಾರಿದೆ ಎಜ್ಜಿ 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 ಹಿಂಗೆ ಬರ್ರ ಅಪ್ಪಜಿ ಹಾಂ ಎನ್ನ ಇಲ್ಲಲ್ಲ ನಾ 10 ಬೇಕು ಎನ್ನ ಇಲ್ಲಡೆ ಬತ್ತು ಸಾಯ್ದಾನೆ ಹಾಂ ನೀ ಇಲ್ಲಡೆ ಬರ್ಪುಜಿ ಎಜ್ಜಿ ಎಜ್ಜಿ ಹೆಂಗೆ ಬೆಳ್ತಂಗಡಿ ಬರೋನು ಓ ಮಗಿ ಮೆನ್ ನಂಬುದು ಎಂಚಯಪ್ಪ ಅನ್ಪುನಿ ಕಾಸು ಕೊರ್ಪೇನು Be like Bolar.